ನಮಸ್ತೆ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ರಿಚ್ ತುಳು ಟಾಕ್ಸ್ ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಂಜ ಬೇಗನೆ ಪೋ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸುರುಕೇನ ಚಾನಲ್ ತೂಪುನ ಅಂಡ ಬೋದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕೇನ ಚಾನಲ್ ತೂಲೆ ಅಂಚನೆ ಇಂದು ಇಂಕಲ್ನ ಇಲ್ಲಾಗು ಮೂಜಿನೇತ ಪಿಲಿ ಬೈದಿನಿ ಸೊ ಫಸ್ಟ್ ಪಿಲಿ ಒಲ್ಪದ ಪಂದೆ ವ್ಲಾಗ್ಡ್ ಪಾರ್ದೆ ಸೆಕೆಂಡ್ ಪಿಲಿಲ ವ್ಲಾಗ್ಡ್ ಪಾರ್ದೆ ಸೊ ಫಸ್ಟ್ ಪಿಲಿ ಬೈದಿನಿ ನಮ್ಮ ಬಡಜೆದ ಸೆಕೆಂಡ್ ಪಿಲಿ ಚೌಕಿದ ಆ್ಯಂಡ್ ಇಂದು ಮೂಜಿನೇತ ಪಿಲಿ ಇಂದು ಒಲ್ಪದ ಪಂಡ ನಮ್ಮ ರಾಧಾ ಕೃಷ್ಣ ಫ್ರೆಂಡ್ಸ್ ಮಂಜೇಶ್ವರದ ಅಂಚ ಅದು ಮಸ್ತ್ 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 ನಮ್ಮ ಎಂಕ್ ಪಿಲಿ ಪಂಡ ಮಸ್ತ್ ಇಷ್ಟ ನಮ್ಮ ತುಳುನಾಡದ ಪೊಣ್ಣುಲೆಗಂತೂ ಪಿಲಿ ಪಂಡ ಮಸ್ತ್ ಇಷ್ಟ ಮಾತಿರಿಗ್ಲ ಇಷ್ಟ ಅಂಚ ಅದು ಯಾನ್ಲ ಫುಲ್ ಎಂಜಾಯ್ ಮಂತೆ ಮಸ್ತ್ ಖುಷಿ ಆಂಡ್ ಎಂಕ್ ಅಂಚನೆ ಏನ ಚಾನಲ್ ಸುರುಕ್ ತುಪ್ನಂಡ ಸುರುಕ್ ಪೋ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪ್ಲೀಸ್ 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 ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕೇನ ಚಾನಲ್ ತೂಲೆ ಎಂಕ್ಲಿಗೆ ಏರೆಗ್ಲ ಗೊತ್ತಿಜಾಂಡು ಪಿಲಿ ಗೊಬ್ಬುದಾಯಿ ಬೊಕ್ಕ ಎಂಕಲ್ನ ಫ್ಲ್ಯಾಟ್ದ ಓನರ್ನ ಬರ್ಡೇಲ ಐತುಂಡು ಅಂಚಾದು ಅಲ್ಪನೆ ಸೆಲೆಬ್ರೇಟ್ಲ ಮಾಡ್ತಾರೆ ಸೊ ಫುಲ್ ವ್ಲಾಗ್ ತುಲೆ ಬರ್ಡೇ ಸೆಲೆಬ್ರೇಷನ್ ಐತೊಟ್ಟಿಗೆನೆ ಉಂಡು ಅಂಚನೆ ಪಿಲಿನಲಿಕ್ಕೆಲ್ಲ ಉಂಡು ಆ್ಯಂಡ್ ಡೂ ವಾಚ್.